ನಮಸ್ತೆ ಮಾತೆರಿಗ್ಲ ಯಾನು ಸಹನ ಕುಂದಸ್ತೂಡ ಪಾತೆರನುಲ್ಲೆ ಇತ್ತೀಚೆಗೆ ಸಾಮಾಜಿಕ ಜಾಲತಾಣಡು ನೆಲ್ಲಿತಡಿ ಗುತ್ತು ಒರಿಪಾಗ ಪನ್ಪಿನ ಅಭಿಯಾನ ಭಾರಿ ಜೋರುಡು ನಡತುಂದು ಒಂದು ದಾದಾ ಪನ್ಪಿನ ಗೊಂದಲ ಮಸ್ತ್ ಜನಕ್ಲಡ ಉಂಡು ಇನಿಯಾನು ಈ ವಿಡಿಯೋದ ಮೂಲಕ ಐನು ಪಂಡ್ರೆಗಿಚ್ಚೆ ಮಲ್ಪುವೆ ಆಳುದ್ದ ತರೆ ಗೇಣುದ್ದ ಮಿರೆ ಬಾಯುದ್ದ ನಾಲಾಯಿ ಚಾಚೊಂದು ಬರ್ಪಿನ ಸತ್ಯ ಆಲು ಬಾಯಿಡು ಮಾಸದ ಮುದ್ದೆ ಸೊಂಟಡ್ದು ಮಿತ್ತು ಪೊಣ್ಣ ರೂಪಗೆ ಸೊಂಟಡು ತಿತ್ತು ಆಣ ರೂಪಗೆ ಆಣು ಪೊಣ್ಣು ಮೆಚ್ಚುನ ರೂಪಗೆ ಜಾಗ ಜಾಗಡು ಬೆತೆ ಬೇತೆ ಪುರವುನು ಪಡೆ ಒಂದು ಬೈದಿನ ಮಾಮಲ್ಲ ಸತ್ಯ ಇತ್ತಂಡ ಅವು ಕಾಂತೇರಿ ಜುಮಾದಿ ಅಪ್ಪೆ ಆ ಅಪ್ಪೆನ ಕೈಂಕರ್ಯ ಮಲ್ಪರೆಗೆ ಇನಿ ಭಾಷೆನೆ ಬರಂದಿನ ಒಲ್ತೊತ್ತು ಬದಿನ ಅಧಿಕಾರಿನ ಕೊಲು ಮಾತ ಕೈಂಕರ್ಯಗ ಅಡ್ಡ ಬತ್ತದು ಉಂತುನಾಗ ಉಳುವೇರು ಮಾತ ಒಟ್ಟಾದ ನೆಲ್ಲಿದಡಿ ಗುತ್ತು ಒರಿಪಾಗ ಪಂತು ಮಲ್ತೊಂದು ಬೈದಿನ ಮಲ್ಲ ಅಭಿಯಾನನೇ ಒರಿಪುಗ ನೆಲ್ಲಿದಡಿ ಗುತ್ತು ಅಭಿಯಾನ ಹಿರಿಯಕ್ಲಿಗ್ ಮಾತ ನೆನಪಿಪ್ಪರಿಗೆ ಅವು 2006 ಮಂಗಳೂರು ವಿಶೇಷ ಆರ್ಥಿಕ ವಲಯ MSEZ ಪನ್ಪಿನ ರೂಪುರೇಷೆ ಮಲ್ತದು ಬಚ್ಪೆ ಬಾಳ ಕುತ್ತೆತ್ತೇರು ಪನ್ಪಿನ ಅನೇಕ ಊರಿನ ಮತ ನೆಲಸಮ ಮಲ್ತು ಪಾಡಿರು ಆ ನಮ ಗೊಬ್ಬಿನ ಜಾಲು ನಮನ ಇಲ್ಲು ಕೆರೆ ತೋಟ ನಾದನ ಬನ ದೇವಸ್ಥಾನ ಚರ್ಚ್ ಮಸೀದಿ ಪೂರ ನೆಲಸಮ ಆದು ಪೋಯಿನ ಕಾಲ ಅವು ನೆಲ್ಲಿದಾಡಿ ಗುತ್ತುಡು ಮಾತ್ರ ದೈವ ಕಾಂತೇರಿ ಜುಮಾದಿ ತನ್ನ ಜಾಗನ್ನು ಬುಡ್ದು ಕೊರ್ರೆಗ ಕೇನುಜಿ ಈ ವಿಚಾರಗ ಬೋಡಾದು ದೈವ ಜುಮಾದಿಯೇ ನುಡಿಪುಂಡು ಎನ್ನನ್ನು ಕೊನಪರು ಎನ್ನ ಮನೆ ಮಂಚವು ಕೊನಪರು ಎನ್ನ ಇಲ್ಲದ ನಿಗಳು ಕೊನಪರು ಆಂಡ ಇಸದ ಕಲ್ಲನ್ನು ಅಮೃತ ಮಲ್ಪುನ ಎನ್ನ ಅಮೃತ ಉಗ್ಗೆಲ್ನ ಎಂಚ ತುಂಬೊಂದು ಕೋಪರು ಬಣದು ಅಧಿಕಾರನಕ್ಲನ ಕೇಯಿನ ಆ ಕಾಲಗಟ್ಟಡು ನೆಲ್ಲಿದಡಿ ಗುತ್ತುದ ಕುಟುಂಬಸ್ಥಿರು ಸ್ಥಿರವಾದ ಉಂತುವೇರು ಅವೇತೋ ಗುತ್ತುದ ಇಲ್ಲದಕ್ಲನ ಒಟ್ಟುಗು ಆ ನೆಲ್ಲಿದಡಿ ಗುತ್ತುದ ಇಲ್ಲನು ಒರಿಪಾವನಂಚಿ ಭಾರಿ ಭಂಗ ಬರ್ಪೇರು ಟೈ ಸೂಟು ಬೂಟು ಪಾಡೊಂದು ಬೈದಿನ ಎತ್ತೋ ಜನ ಅಧಿಕಾರನಕ್ಲೆ ಎದುರುಡು ತಿಗಲೆ ಕೊದ್ದು ಉಂತಿನಾರು ಲಕ್ಷ್ಮಣ ಚೌಟೇರು ಎನ್ನ ಅಪ್ಪೆ ಜುಮಾದಿನ ಬುಡ್ದು ಯಾನಿ ಈ ಮಣ್ಣದ ಈ ಜಾಗನ ಬುಡ್ದು ಬರ್ಪುಜ್ಜಿಂದು ಪಂಡೇರು ಅವೇತೋ ಜನ ಪೊಂಜೋ ನಕ್ಲೆಗ್ ಆ ಇಲ್ಲದ ಜೋಕ್ಲಿ ನಕ್ಲೆಗ್ ಅಧಿಕಾರನಕ್ಲು ಕೊಡ್ತಿನ ಹಿಂಸೆನು ನಮ್ಮ ಮಾತ ಹಿರಿಯಕ್ಲಿನ ಒಟ್ಟುಗು ತೂತಿನಕುಲು ನೆಕ್ ಪ್ರತಿಯಾದ 2016 ಪುನರ್ವಸತಿ ಸಮಿತಿ ಪ್ರಕಾರ ಪತ್ತುಜ್ಞತ ಸಭೆದ ನಡಾವಳಿ ನಡಕೊಂಡು ಡಿಸಿನ ಅಧ್ಯಕ್ಷರ ನಡತಿನ ಈ ನಡಾವಳಿಡು ನೆಲ್ಲಿದಡಿ ಗುತ್ತದ ಕುಟುಂಬಸ್ಥರು ಒಬ್ಬ ಸದಸ್ಯರಿಗೆ ಭಂಡಾರದ ಮನೆಗೆ ಹೋಗಿ ದೀಪ ಹಚ್ಚಲಿಕ್ಕೆ ಅನುವನ್ನು ಮಾಡಿಕೊಡ್ಬೇಕು ಬಂದು MSEZ ದ ಸಂಸ್ಥೆದ ಕ್ರೀಡ ಕೇನುವೇರು ಆಂಡ ಕಾಯ್ದೆದ ಪ್ರಕಾರ ಐಕ ಅವಕಾಶ ಇಜ್ಜಿಂದ ಪನ್ಪೇರಕುಲು ಆಂಡ ಸಾರ್ವಜನಿಕ ನಿಷಿದ್ಧ ವಲಯ ಆಗಿರುವುದರಿಂದ ಇಲ್ಲಿ ವಾಸ್ತವ್ಯಕ್ಕೆ ಅವಕಾಶ ಇಲ್ಲ ತೀರ್ಥಭಾವಿ ಮತ್ತು ಭಂಡಾರದ ಮನೆಯ ಕಟ್ಟಡವನ್ನ ಉಳಿಸಬಹುದು ಹಾಗೂ ಭಂಡಾರದ ಮನೆಯ ಮೂಲ ಸ್ಥಾನದಲ್ಲಿ ದೈವಕ್ಕೆ ಸಂಬಂಧಿಸಿದ ವರ್ಷಾವಧಿ ಧಾರ್ಮಿಕ ವಿಧಿವಿಧಾನಗಳ ಆಚರಣೆ ಇದ್ದಲ್ಲಿ ನಮ್ಮ ಅಭಿವೃದ್ಧಿ ಆಯುಕ್ತರ ಅನುಮತಿಯೊಂದಿಗೆ ಅವಶ್ಯಕತೆಯಷ್ಟೇ ಕುಟುಂಬದ ಸದಸ್ಯರೊಂದಿಗೆ ಆಚರಿಸಬಹುದು ಪನ್ಪಿನ ಪೂರ್ಣವೈನ ಸಭೆದ ನಡಾವಳಿನು ಇನಿ ಕುಟುಂಬಸ್ಥರನ್ನ ಕೈಟುಂಡು ಐನ್ಲಯಾನಿ ಈ ವಿಡಿಯೋ ಪಾಡುವೆ ಅರ್ಥಾತ್ ಆ ಇಲ್ಲದಕ್ಕಲು ಸಂಕ್ರಮಣ ಪೂಜೆ ದೈವದ ಏನಾಣ್ಲ ಕೈಂಕರ್ಯ ಇತ್ತಂಡ ಒಂದು 4 ಜನಕ ಅನುಮತಿ ಉಂಡು ಅಕುಲು ಆಧಾರ್ ಕಾರ್ಡ್ ಅನ್ನು ಪೂರ ಆ ಸಂಸ್ಥೆಗೆ ಮೇಲ್ ಮಲ್ಕೊಡು ಅಲ್ತ ಆಯುಕ್ತರ್ನಕುಲು ಐಕ್ ಹಾ ಅಂದು ಪನ್ನಿವಕ ಅಕ್ಲೆಗ ಐಕ ಅನುಮತಿ ವರ್ಷಾವಧಿ ಕೋಲಾಡು ಕೇವಲ ಕುಟುಂಬದ ಸದಸ್ಯರು ಮಾತ್ರ ಪೂರೆಗೂ ಒಂದು 12 ಜನಕ ಅನುಮತಿ ಇತ್ತಂಡ ನೆತ್ತ ಪ್ರಕಾರನೇ ಅಕಲು ನಡುತ್ತೊಂದು ಬರೋದಿತ್ತೇರು ಆಂಡ ಇತ್ತೀಚೆಗೆ ಮುರಣಿ 12/2/2025 ಸಂಕ್ರಮಣ ಪೂಜೆಗ್ಲ ಹೋಮ ಕಜ್ಜಾಯಗ್ಲ ಎಂಗು 14 ಜನ ಆ ಇಲ್ಲದ ಉಲೈ ಪೋಪ ಪಂಡದು ಒಂದು ಪರ್ಮಿಷನ್ ಒಂದು ಲೆಟರ್ ಬರೆದು ಕಡ ಉಡುಪೇರು ಒಂದೆಲ್ಲ ನಾನು ಈ ವಿಡಿಯೋ ಪಾಡೋದು ಆಂಡ ಐಟ್ ಬರೆಪೇರು ನೋ ಪರ್ಮಿಷನ್ ಟು ಎಂಟ್ರಿ ವಿತೌಟ್ DC ಸ್ಪೆಸಿಫಿಕ್ ಪರ್ಮಿಷನ್ ಪಂಡ ಅಕ್ಲೆನ ಡೆವಲಪ್ಮೆಂಟ್ ಕಮಿಷನರ್ ಏರುಲ್ಲೆನ ಆಯನ ಪರ್ಮಿಷನ್ ಬೋರ್ಡು ಪಂಡದು ಭಾರಿ ಪೊರ್ಲೊಂಜಿ ಗೊಬ್ಬು ಬೇರೆ ತೂಲೆ ಏರು ಬುಡುಂಡಲ್ಲ ಜುಮಾದಿ ಬುಡುಂಡಲ್ಲ ಬಂಟೆ ಬುಡಯ ಪನ್ಪಿ ಪಾತೆರ ಉಂಡು ಈ ಕಂಪನಿದಕಲು ಇತ್ತೆ ಅನೇಕ ಸಮಸ್ಯೆಗೆ ಉಲಯಾತಿರು ಅಲ್ಪ ಎತ್ತೋ ಕಂಪನಿಗೂ ತೂ ಬುಡ್ದ ಎತ್ತೋ ಜನ ಅಧಿಕಾರಿನಕುಲು ಕುದರೆದಂತಿನ ಸೀಕಿಗೆ ಬತ್ತು ಸೈದತೆ ಬೋತೇರು ಇಂಚ ಇಪ್ಪುನಗಲ ಮೊಕುರು ಈ ಗೊಬ್ಬುನು ಏನೇ ಗೊಬ್ಬೊಂದುಲ್ಲೇರು ಪನ್ಪಿನವೇ ಈ ನೆಲ್ಲಿದಡಿ ಗುತ್ತದ ಕುಟುಂಬಸ್ಥರನ್ನ ಭಾರಿ ಮಲ್ಲ ಪ್ರಶ್ನೆ ಈತು ವರ್ಷ ತಿಕ್ಕೊಂದಿನ ಅನುಮತಿ ಇತ್ತೆ ದಾಯ ತಿಕ್ಕೊಂದಿಜ್ಜಿ ಪೂರ್ತಿಯಾದ ಕಂಪನಿ ಹಿಡಿದು ನೆಲ್ಲಿದಡಿ ಗುತ್ತುಲ್ನ ನೆಲಸಮ ಮಲ್ತದ್ದು ಅಲ್ಪಲ ಕಂಪನಿ ಕಟ್ಟು ನನ್ ಚಿತ್ತನ ಉಪಾಯ ಹಾಕ್ಲಿನ ಉಂಡಾಪಣದು ಇನ್ನು ತುಳುವೆರುಕೆಯನ್ನ ಅವಶ್ಯಕತೆ ಭಾರಿ ಉಂಡು ಪೂರ ವಿಷಯಗಳ ಇನ್ನು ಹಿಂದೂ ನಾಯಕರು ರಾಜಕೀಯ ನಾಯಕರು ಪಾತಿರುವರು ಆಂಡ ಹಿಂಚಿನ ದೈವದ ವಿಚಾರಲು ಬರ್ನಾಗ ನೆಲ್ಲಿದಡಿ ಗುತ್ತದ ವಿಷಯ ಬರ್ನಾಗ ಇನಿ ಮಾತ ರಾಜಕೀಯದ ನಾಯಕರ್ಲ ಮೌನ ಆತೇರು ಬಾರಿ ಪಿರಕ್ಗ್ ನೆಲ್ಲಿದಡಿ ಗುತ್ತದ ದೇವು ಚೌಟೇರು ಪಾರಾಲ ಗುತ್ತದ ದೈವ ಜುಮಾದಿನ ಕೋಲ ತುವರಿಗಂದು ಕೊಪ್ಪೇರು ಕೋಲಡ್ ದೈವನೇ ದಿಟ್ಟಿಡು ತುಯಿನ ದೇವು ಚೌಟೆರೆಗ್ ಬಟ್ಟಲ್ಲ ಗಂಧ ಪುರ್ಸಾದನ್ನು ಕೊರದು ದೈವ ಪನ್ಕೊಂಡು ಚೌಟೆರೆ ಯಾನ್ ಇರನೊಟ್ಟಿಗೆ ಬರ್ಪೆ ಪಣ್ಣದು ಬರ್ಪಿ ದೈವನ್ ಯಾನದಾಯ ಬರಡಾಂದು ಪನೋಡು ಈ ಬತ್ತಂಡ ಚಾವಡಿದ ನಂಬುವೆ ಪಂಡ ಚೌಟೇರು ಪಂಡೇರಿಗೆ ಅದನ್ನ ಪಿರೌಡ್ದು ಬತ್ತಿನ ಭಾರಿ ಮಲ್ಲ ದೈವ ಆದ ಮೆರೆಪುನ ಕಾರ್ಮಿಕದ ದೈವ ಅವು ಅಪ್ಪೆ ಜುಮಾದಿ
ನೆಲ್ಲಿದಡಿ ಗುತ್ತುಗು ಬತ್ತಿನ ಅಪ್ಪೆ ಜುಮಾದಿಗೆ ಸಾನ ಕಟ್ಟುಡು ರಾಜ್ಯ ಪದದು ರಾಜನ್ ದೈವ ಆವೋಡು ಪನ್ಪಿ ಆ ಕಾಲ ಮಾನಾಡು ಟ್ಯಾಂಪು ಶೆಟ್ರನಲ್ಲಿದ್ದು ತಾರಾಯಿ ಪಾರಾವೇರು ಭಾರಿ ಪೊಲ್ಸುದ ಕೈ ತಾಂಪು ಶೆಟ್ರನಾಂದಿ ಎನ್ನಿನ ಇಡೀ ಕುಟುಂಬಸ್ಥರು ಆದ ತಾರಾಯಿ ಪಾರದ ಓಲು ತಾರಾಯಿ ಬೋರುಂಡು ಅಲ್ಪ ಪೊರ್ಲುಡು ಸ್ಥಾನ ಕಟ್ಟುವೇರು ಬಾರಿ ಪುದರು ಪೊಯ್ಯ ತಂಪಣ್ಣ ಶೆಟ್ರು ಅರಡ ಇತ್ತಿನ ಅಮೃತ ಕಲ್ಲುನು ನೆಲ್ಲಿದಡಿ ಗುತ್ತುದ ಉಗ್ಗೆಲುಗು ಪಾಡುವೇರು ಜುಮಾದಿನ ನೆನಪುವೇರು ಒಂಜಿ ವೇಳೆ ನನ ಕೆರೆಗಾಂಡ ಈಸ ಸುಚ್ಚಿಡಂದಾಂಡ ಈ ಜುಮಾದಿನ ಅರೆತ್ತಿನ ಗಂಧನ್ಲ ಈ ಉಗ್ಗೆಲ್ದ ನೀರನ್ಲ ಅರೆತದು ಒಟ್ಟುಗು ಸೇರಾದಕ್ಲೆಗ ಪರ್ಪಂಡ ಇಸ ಜಪ್ಪುಂಡು ಅವು ಅಮೃತ ಆಪುಂಡು ಪಂಡದು ಭಾರಿ ಪೊರ್ಲುಡು ಕೈ ಮುಗಿವೇರಿಗೆ ತಂಪಣ್ಣ ಶೆಟ್ರು ನನ ದುಂಬಗ್ ನೆಲ್ಲಿದಡಿತ್ತ ಗಂಧ ಆವಡು ತಿಬ್ಬಾರ್ದ ತೀರ್ಥ ಆವಡು ಪಂಡೊಂಡೇರು ತಂಪಣ್ಣ ಶೆಟ್ರು ಆ ನೀರ್ದು ಇನಿಮುಟ್ಟ ನೆಲ್ಲಿದಡಿ ಗುತ್ತುದ ಅಪ್ಪೆ ಜುಮಾದಿ ಮಾತ ತುಳುವೆರೆನ್ಲ ಭಾರಿ ಭಯ ಭಕ್ತಿಡ್ ನಂಬಿ ನಕ್ಲೆನ ಕಾತುಂದು ಬರ್ಪಿನ ಭಾರಿ ಮಲ್ಲ ರಾಜನ್ ದೈವ ಆದ ಮೆರೆಯೊಂದುಲ್ಲ ತುಳುವೆರೆ ನೆನಪುದಿಲೆ ಆಡಂಬರ್ಗ್ ನುಡಿದಿನ ದೈವ ಜುಮಾದಿ ಅತ್ತು ದುಡ್ಡು ದಕ್ಲಿನ ಪಿರ ಪೋತಿನಾಲತ್ತು ಆ ಅಪ್ಪೆ ದುಡ್ಡು ದಕ್ಲಿನ ಪಿರ ಹೊಡೆದು ಪೋದು ಅಲ್ಲಿನ ನಾಶಗ ಬತ್ತಿನ ಎರೆಲ್ಲ ಒರಿಪದಿನ ಇತಿಹಾಸ ಈ ತುಳುವ ನಾಡಡಿಜ್ಜಿ ಅಂಚಾದು ಮಾತ ತುಳುವೆರು ಒಟ್ಟಾಗ ನೆಲ್ಲಿದಡಿ ಗುತ್ತುದ ಕುಟುಂಬಸ್ಥರನ ಕಳನೀರು ಒಚ್ಚಿಗ ಇನ್ನು ನೆಲ್ಲಿದಡಿ ಗುತ್ತುಗು ಬೈದಿನ ಪರಿಸ್ಥಿತಿ ನನ್ನ ತುಳುವೆರ್ನ ಇಲ್ಲಗು ನನ್ನ ಒಂದು ದಿನಟೆ ಬರ್ಕೊಂಡು ಈ ಕೈಗಾರಿಕೆದ ಮರ್ಲಡು ಪೊಪ್ಪಿನ ಮಾತ ರಾಜಕಾರಣಿ ನಕ್ಲಿನ ವಿರುದ್ಧ ಉಂಟರೆಗ್ಲ ನಾವ ತಯಾರಾವಡು ಒಂದು ನಮನ ಸ್ವತ್ತು ಒಂದು ತುಳುವೆರ್ನ ಸ್ವತ್ತು ಇನಿ ಅಪ್ಪೆ ಜುಮಾದಿನ ಈ ಬೇಲೆನು ನಮ್ಮ ಮಾತೆರ್ಲ ಒಟ್ಟಾದು ಐಟು ಒವೇ ರಾಜಕೀಯ ಮನಸ್ಸಡು ದಿವಂತೆ ಪೂರ್ತಿ ಭಯ ಭಕ್ತಿಡ ಆ ಅಪ್ಪೆನ ಸೇವೆ ಮಲ್ಪುಗ ಮಾತೆರ್ಲ ಒಟ್ಟಾದು ಒರಿಪುಗ ನೆಲ್ಲಿದಡಿ ಗುತ್ತು ಪನ್ಪಿನ ಭಾರಿ ಮಲ್ಲ ಅಭಿಯಾನಗ ಕೈ ಜೋಡಿಸಗ ಪಣದು ಯಾನ್ ಈ ವಿಡಿಯೋದ ಮೂಲಕ ಮಾತ ತುಳುವೆರ್ಲ ಕೇಳುವೆ. ನಮಸ್ತೆ.